ಹಾಯ್ ಹಲೋ ನಮಸ್ಕಾರ ಮಾಂತಿರಿಕಲ ಯಾನಿನಿ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಳೇನೆ ಒಂಜಿ 4 ಗಂಟೆ ಬುಕ್ಕ ಯಾನ ಈ ಒಂಜಿ ವಿಡಿಯೋನ ಶೂಟ್ ಮಂತೊಂದುಳೇನೆ ಯಾನ್ ಮಲ್ಲ ರೆಸಿಪಿ ಮಂತೊಂದುಳೆ ಏನು ಲಡ್ಡು ಮಂತೊಂದುಳೆ ಆ ಒಂಜಿ ವಿಡಿಯೋನ ಶೂಟ್ ಮಂತೊಂದುಳೆ ಅದು ಪೂರ್ತಿ ಅದು ತೋರಿಸ್ಬೋಜಿ ಯಾನ ರೆಸಿಪಿ ಚಾನಲ್ಗೆ ಮಂತೊಂದುಳೇನೆ ಯಾನ್ ಮಾರ್ಕೆಟ್ಗೆ ಹೋದು ಚೂರು ತರಕಾರಿ ಪೂರತಿ ತಂದು ಬರ್ತದೆ ಆಯ್ನ ಇಡಬೇಕು ಈ ಒಂಜಿ ಕೆಲಸ ಮಂತೊಂದುಳೇನೆ ಇತ್ತೆ ನಮ್ಗೆ ಹಳ್ತಿಗೆ ದಾಯ್ತ ಪೂರ ಬಿಡು ಐನ ಪೂರ ಏನ ಮುಲು ರೆಡಿ ಮಂತೊಂದುಳೆ ರೆಸಿಪಿ ಪಂಪಣೆ ಏತು ಪುರ್ತಾಪುಂಡು ಗೊತ್ತಿ ಸುಮಾರು ಪುರ್ತಾಪುಂಡು ಮಂತ್ ತನಕ ಪೂರ ಒಂಜೊಂಜೇ ನಮ್ಮ ತೋರಿಸ್ಬೋದು ಏನು ಪೂರ ಪಾನೋಡತಿ ಅಡ್ದಾದ ಪೂರ ಮಂತೊಂದು ಮನ್ಪುನಾಗ ನಮ್ಮ ಅರ್ಧ ಗಂಟೆ ಮನ್ಪುನ ಕೆಲಸನ ಒಂಜಿ 2-3 ಗಂಟೆ ಮುಟ್ಟ ಆಪುಂಡು ನಮಗೆ ಅವು ಶೂಟ್ ಮಂತದಾಣಾಗ ಆಚೆ ಏನದೇನು ಬೇಕು ಈ ಬೇಲೆನ ಮುಗಿತನಕಂದು ಮಂತೊಂದುಳ್ಳೆ ಏನು ಮಾತ ಫಸ್ಟೇ ರೆಡಿ ದಿಡೊಂದು ಇಚ್ಛೆ ಅಂಡೆ ಹಿಡ್ದು ಕೊಂಜೊಂಜೆ ಮಂತೊಂದುಳ್ಳೆ ಇತ್ತೆ ಈ ಒಂಜಿ ಲಡ್ಡು ಮಂತದ ಆಯ್ನ ಹಿಡ್ಕನಕ್ಕೆ ಏನು ತೋರಿಸ್ಬೋವೆ ತುಲೇನೆ ಒಂದು ಲಡ್ಡು ಇತ್ತೆ ಹಾಂಡು ತುಳಿ ಈ ಥರ ಆತಂಡು ಸೋಗು ಎಡ್ಡೆ ಟೇಸ್ಟ್ ಆತಂಡ್ರೆ ಚೂರು ಎಳ್ಳು ಪೂರ ಜಾಸ್ತಿ ಪಾಡುಂಡೆ ಎಳ್ಳು ಎಡ್ಡೈತಿ ನಮ್ಮ ಮೂಳೆಗೆ ಭಾರಿ ಎಳ್ಳು ಕ್ಯಾಲ್ಸಿಯಂ ಜಾಸ್ತಿ ತಿಕ್ಕೊಂಡು ಹಿಡ್ದದು ಎಳ್ಳು ಚೂರು ಜಾಸ್ತಿ ಪಡೊಂದು ಈ ಲಡ್ಡುನ ಯಾನಮೂಲು ರೆಡಿ ಮಂತೊಂದೆ ಬಲೆ ಮಾತಿರ್ಲ ಒಂಜೊಂಜಿ ಲಡ್ಡು ತಿನ್ಕ ಇತ್ತೆಂದು ರೆಡಿ ಮಂತೊಂದು ಆಯ್ನ ಹಿಡ್ದು ಬುಕ್ಕ ಏನ ಟೇಸ್ಟ್ ಮಂತೊಂದುಲ್ಲೆ ಇಂಚೆ ಉಂಡು ತೂಕ ಅಂದ್ರೆ ನಮ್ಮನೆ ಮಂತ ನಾವತ್ತಿ ಫಸ್ಟ್ ಟೈಮ್ ಮನ್ಪುನಾಗ ಅವ್ರು ನಮ್ಮತ್ತು ತಿಂದು ತೂವಿನ ಹಿಡ್ದಕ್ಕ ಇಲ್ಲದಾಗಲೇ ಮಂತ ಕೂರೋಡು ಸೋಕೊಂಡು ಅಂಕ ಎಳ್ಳು ತಿಕ್ಕೊಂಡುಂಡು ಬಾಯಿಗೆ ಬಾರಿ ಸೋಕೊಂಡು ಈ ಲಡ್ಡುದ ರೆಸಿಪಿನ ಏನು ನೆಕ್ಸ್ಟ್ ವಿಡಿಯೋ ಪಾಡ್ಬೆ ಪೂರ್ತಿ ಅದನಿಗ್ಲಿ ಡೀಟೇಲ್ ಅದ ಐಟು ತೂವಲಿನಿಗ್ಲಿ ತೇಜಿ ಬತ್ತೆ ಎಲ್ಲ ಏನ ರೆಸಿಪಿ ಮಾತಾಂಡ ಏನಿರ್ದಕ್ಕೋ ಕುಂಟು ಪೂರ ಅರ್ಧ ಪಡ್ದಿತ್ತೆ ಆ ಕುಂಟ್ಲೇನು ಪೂರ ಏನೋ ಬೇಗ ಮಾಡ್ತಿದ್ದಿಡೊಂದುಲೈತೆ ಬಯ್ಯಣಗ ಅಕ್ಕನಕ್ಲು ರೀರಿ ಬರ್ಪಿರತ್ತೆ ಇಲ್ಲಡೆ ಅಂಚ ಕುಂಟ್ಲೇನು ಪೂರ ಏನೋ ಮಾಡ್ತಿದ್ದಿಡೊಂದುಲ್ಲೆ ಅಂಚೆನೆ ಒಂಜೆ ನಡಕ್ಕೆ ಒಂಜಿ ಕೆಲಸ ಈ ಥರ ಕೆಲಸ ನಮಗೆ ಬತ್ತೊಂದೇ ಪುಂಡು ಇಲ್ಲ ಲಿಪ್ನಗ್ಲಿ ರೆಸ್ಟ್ ಇಜ್ಜಿ ಒಂಜಿ ಕೆಲಸ ಏನಡಕ್ಕೆ ಒಂಜಿ ಕೆಲಸ ಅದೇ ಆಪುಂಡು ಅದೇನು ಬೇಕು ಮುಲು ಕುಂಟುನು ಪೂರ ಮಾಡಿತ್ತೊಂದು ನಾನು ರಾತ್ರಿಗಿತ್ತನ ಅಡಿಗೆಲ್ಲ ಆಗ್ಬಿಡು ಸಿಂಪಲ್ ಆದದ ಈ ಥರ ಮಂತೊಂದು ಬಂದುಳ್ಳೆ ಏನು ಮತ್ತು ಈ ಕುಂಟ್ಲೇನು ಪೂರ ಮಾಡಿತ್ತದು ನೆನೆ ಪೂರ ಹೂವು ಜಾಗಡ್ ದಿಡೋಡು ಏನು ಪೂರ ಅಲ್ಲಲ್ಲ ದಿಡ್ದು ನೆನಂಜಿ ರೆಡಿ ಮಂತೊನ್ಬೆ ಫಸ್ಟ್ ಏನು ಅತ್ತಿಗೆ ನಮ್ಮ ಮಗಲು ಇಲ್ಲಿಡ ಬಣ್ಣಾಗ ದಾಯ್ತು ಕೊಂತಲ್ಲ ನಿಮಗೆ ಬುಕ್ಕ ತೋರಿಸ್ಬೋವೆ ಏನು ಮತ್ತು ಈ ಕುಂಟ್ಲೇನು ಪೂರ ಏನು ಬೇಕು ಜೋಡ್ಸೋದು ಇಡೋನ್ಬೆ ಬೆರಡ ಪಾತಿರೋಂದೇ ಏನು ಬೇಕು ಕೆಲಸನ ಮಂತೊಂದುಳ್ಳೆ ಇತ್ತೆ ಏನು ಅಡುಗೆ ರೆಡಿ ಮಂತೊಂದುಳ್ಳೆ ನನಗೆ ಪಲ್ಯಗಿತ್ತು ನಾವು ಗೊತ್ತಾ ಕಟ್ ಮಾಡ್ತದೆ ಹಿಡಿದೆ ತರಕಾರಿ ಇತ್ತೆ ಏನು ಡ್ರೆಸ್ ಪೂರ ಚೇಂಜ್ ಮಂತೊಂದು ಪಲ್ಯಗಿತ್ತನ ಪೂರ ರೆಡಿ ಮಂತ ನೋಡೋ ರಾತ್ರಿಗಿತ್ತನ ಅಡುಗೆ ರೆಡಿ ಮಂತ ನೋಡತಿ ಹಿಡ್ದದು ಡ್ರೆಸ್ ಚೇಂಜ್ ಮಂತೊಂದು ಬತ್ತೆ ಮೂಲು ಏನು ಅತ್ತಿಗೆ ನಮ್ಮ ಮಕ್ಕಳು ಬಣ್ಣಾಗ ನೆಲಕಡಲೆ ಉಂಡೈತಿ ಏನು ದೈತ ಬತ್ತಿ ಇತ್ತಲ್ಲ ಬೈಪಾದು ಮೂಲು ಏನು ಒಗ್ಗರಣೆಗೆ ರೆಡಿ ಮಂತೊಂದುಳ್ಳೆ ಪಲ್ಯಗಿತ್ತನ ಒಂಜಿ ಪಲ್ಯ ಮಂತೊಂದುಳ್ಳೆ ಒಂಜಿ ಲೈಟ್ ಅದ ರಸ ಮಂತೊಂಡು ಹಾಂಡೆ ಏನು ಮಧ್ಯಡು ಅಲ್ಲಲ್ಲ ಒಂಜಿ ಚೂರು ಶೂಟ್ ಮಂತೊಂದೆ ಬೇಗ ಪಲ್ಯ ಮಂತೊಂಡ ನಮ್ಮ ಕೆಲಸ ಅಂಡ್ಗೆ ಹಿಡ್ದಕ್ಕೆ ಮಗ್ಳು ಅಕ್ಕನಗ್ಲು ಪೂರ ಬರ್ಪಿರತ್ತೆ ಬೊಕ ಚೂರು ಕೂಡ ಕುಳ್ಳದು ಪಾತಿರಡೈತಿ ಅಂಚೆ ಮಾತೆಲ್ಲ ಬತ್ತೀರ ಅಕ್ಕನಗ್ಲು ಬತ್ತಿನ ಹಿಡ್ಕಾಗ್ಲಿಗೆ ಚಾಯ್ ದಿಡೊಂದುಳ್ಳಾಲಿ ನತ್ತಿಗಿನ ಮಗ್ಳಾಲಿ ಚಾಯ್ ದಿಡ್ದು ಅಲ್ಲಿ ಮಂತಿರಲ್ಲ ಕುರುಂದುಳ್ಳಾಲಿ ಇನ್ನು ಮುಜೆ ಜನ ಬತ್ತನೇ ಇಲ್ಲ ಜಾಸ್ತಿ ಜನ ಬತ್ತಿಜೀರು ಇನ್ನಿ ಬಜ್ಜಿ ಮುಜೆ ಜನ ಚಾಯ್ನ ಪೂರ ಕೊಂಡದಾಲು ಕುರುಂದಿತ್ತಲ್ಲ ಅತ್ತಿಗೆ ಏನು ಮೆಲ್ಲೆ ಪೋದು ಶೂಟ್ ಮಂತೊಂದು ಬತ್ತೆ ಹಾಲೆ ಕೊಂಡದು ಕುರ್ಪಾಲು ಹಿಡ್ದಕ್ಕೆ ಏನ್ಮೂಲು ಆಗ ಮಂತ ಪೋಯಿರು ಚಾಯ್ ಪೂರ ಬರ್ದು ಮಂತಿರ್ಲ ಪೋಯಿನ ಹಿಡ್ದಕ್ಕ ಸೊಪ್ಪು ಕೊಂತಿತ್ತೇನೋ ಏನು ಪೂರ ಕ್ಲೀನ್ ಮಂತದ ಒಂಜಿ ಡಬ್ಬಗೆ ಪಾಡ್ದಿಡೊಂದುಲ್ಲೆ ಇತ್ತರ ಕೊತ್ತಂಬರಿ ಸೊಪ್ಪು ದೆತವದು ತನಕ ಪೂರ ಡಬ್ಬಡ್ ಪಾಡ್ದು ಒಂಜಿ ಟಿಶ್ಯೂ ಪೇಪರ್ ಪಾಡ್ದು ನಮ್ಮ ಟೈಟ್ ಅದು ನೀನು ಮುಚ್ಚಿದ ದಿಂಡ ಒಂಜಿ ವಾರದ ಮುತ್ತ ನಮಗೆ ಕೊತ್ತಂಬರಿ ಸೊಪ್ಪು ಅಂಚನೆ ಇಪ್ಪುಡು ಹಾಳಾಪುಜಿ ನಿಗಲ ಒಂದ್ಸತಿ ಇದೇ ಥರ ಟ್ರೈ ಮಂತು ತೂಲೆ ಅವಾಗ ನಿಗ್ಲೆಗ್ಲ ಗೊತ್ತಾಪುಂಡು ಇಂಚ ಮಂತೊಂಡ ಎಡ್ಡೆ ಹಾಪುಂಡು ಒಂದು ನಾನು ಈ ವಿಡಿಯೋನ ಇಡೆಗೆ ಹೆಂಡು ಮನ್ಪೆ ಇಂಗ್ಲೇನು ವಿಡಿಯೋ ನಿಗ್ಲಿಗೆ ಇಷ್ಟ ಅನ್ನೋದು ಪಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಂತೊಂತುಲೆ ಇಂದು ಇಲ್ಲಕ್ಕನೆ ನೆನಪು ಹೊಸ ವಿಡಿಯೋದೊಟ್ಟಿಗೆ ಬರ್ಪೆ ಹತ್ತಿಟ್ಟಕ್ಕೆ ಮಂತಿರೆಗ್ಲ ಬಾಯ್.